Bangalore ಸಂಬಂಧ ಬಾರಿ ಕಮ್ಮಿ. ನಮ್ಮ ತುಳುತ ಓಲ ಲೇಸ್ ಇತ್ತದ, ಅವು ಇಲ್ಲ ಸರ್, ಲೇಸ್ ಇತ್ತು ಅಂತ. ಓಲ್ ಇತ್ತು, ಲೇಸ್ ಇತ್ತು, ಅಂತ ಬರ್ತೀನಿ. ಮಸ್ತ್ ಖುಷಿ ಆಗುದು. ಮಾತುಗಳಲ್ಲಿ ಗೊತ್ತಿದ್ಲೆಕ್ಕ ಆಟಿ ತಿಂಗಳು ಬಣ್ಣ ದುಬ್ಬದ ಕಾಲದ ಬಾರಿ ಕಷ್ಟ ಇತ್ತಂಗೆ. ಆಗ ಇತ್ತೆ ಜೈ ತುಳುನಾಡು ಮಂಚಿನ ಸಂಘಟನೆ ಬಾರಿ ಶ್ರಮ ವಹಿಸಾದ ಆಟಿ ಯೋಜನೆ ಇಂಚಿನ ಕಾರ್ಯಕ್ರಮ ಮಾಡಿದ. ಆಟಿ ತಿಂಗಳು ಪೂರ್ತಿ ಇಡೀ ತುಳುನಾಡು ಅಂತಂದ್ರೆ ಬೆಂಗಳೂರು ಅವಳು, ಮುಂಬೈ ಅವಳು, ಮಾತುಗಳ ನಮ್ಮ ತುಳುನಾಡದ ಪದ್ಧತಿನ, ಆಚರಣೆ, ಸಂಸ್ಕೃತಿ ಬಾರಿ ಕೊಡ್ಲುದು ಬಸ್ಸಿನ ಸೌಕರ್ಯ. ಅವ್ರು ನಿಜವಾದ ಸ್ನಾನ ಕೆಲಸ ಒತ್ತದೆ. ಆನ್ಲೈನ್ ಮತ್ತು ಸರಿ ಜೈ ತುಳುನಾಡು ಸಂಘಟನೆ ಅವು ಹೇಳ್ತು ಎಡ್ಡೆ ಕಾರ್ಯಕ್ರಮ, ಅರ್ಥಪೂರ್ಣమైన ಕಾರ್ಯಕ್ರಮ, ಜನಗಳಿಗೆ ಬಾರಿ ಬೇಸಾಯ ಅಭಿನಂದನ ಕಾರ್ಯಕ್ರಮ ದುಡ್ಡು నుంచి ಮಂತ ಬೈದ್ರು. ಓ ಸಂಘಟನೆ ಒಂದು ಮಲ್ಪೊಡು ಬಟ್ ಇಂಡಿವಿಜುವಲ್ ಒಂದು ವ್ಯಕ್ತಿ ಕೆಲಸ ಮಾಡ್ತಾರೆ ಸಾಧ್ಯ. ಪ್ರಾಯಶಃ ಏಳು ಇಂಡಿವಿಜುವಲ್ ಸಂಘಟನೆಗೆ ಸೇರುವ ಪಟ್ಟ ಆಯಾ ಸ್ವಾರ್ಥ ಹುಡುಗು ಆ ಸಂಘಟನೆಗೆ ಸೇರಿದ್ರು. ಸಂಘಟನೆ ವ್ಯಾಪಾರ ಸ್ವಾರ್ಥ ಹುಡುಗು ಕೆಲಸ ಮಾಡ್ತಾರೆ. ಸಂಘಟನೆ ಇಂಚಿನ ಸಂಘಟನೆ ಸೇರುವ ಉಪ್ಪುನಗ ಬೆಂಗಳೂರು ಅವರು ಬೇತೆ ಪಿಡಿಯೂರು ಉಪ್ಪುನಂಚಿನ ಮಾತ್ರ ತುಳುವರ ಧೈರ್ಯ ಉಪ್ಪುಂಡು. ದಾದ ಆಂಡಲ ನಮ್ಮ ಜವನಿಗೆ ಉಪ್ಪು, ಅಣ್ಣ ಮಕ್ಕಳು ಉಪ್ಪು ಬಂದ ಅಂಚಿನ ಒಂಜಿ ಅದ್ಭುತವಾದ ಸಂಘಟನೆ ಜೈ ತುಳುನಾಡು. ಬಾರಿ ಖುಷಿ ಆಗ್ತದೆ. ಇಂಚಿನ ನಲಾತ್ ರೆಡ್ಡೆ ಕೆಲಸ ನಡ್ದೊಂದು ಉಪ್ಪಡು. ಜೈ ತುಳುನಾಡು, ಜೈ ತುಳು, ಜೈ ಬಂದು ತುಳುನಾಡಿನ, ಜೈ ತುಳುನಾಡು ಮಾತ್ರ ಬಂದು ಬನ್ನಿ, ಪ್ರತಿಯೊಂದಿಲ್ಲ ಬರೋಡು. ಅಂಚಿನ ಒಂಜಿ ವಿಷಯ ಒಬ್ಬೊಂಜಿ ವಿಷಯ ಅನ್ನೋದು ಮಾಡೋದಿದ್ದೆ. ಪ್ರಾಯಶಃ ಮಾತಕ್ಕೆಲ್ಲ ನಮ್ಮ ಇಲ್ಲಿ ಜೊತೆ ಎನ್ನಲ ಮಗಳು ಅಲ್ಲಿಗೆ ತುಳು ಲಿಪಿ ಕಲ್ಪಾವೆ. ಮಾತಕ್ಕೆಲ್ಲ ತುಳು ಲಿಪಿ ಕಲ್ಪಾವೆ. ದೇವಾಡ ನಮ್ಮ ಭಾಷೆನ, ನಮ್ಮ ಸಂಸ್ಕೃತಿ, ನಮ್ಮ ಸಂಪ್ರದಾಯ ಅಂಚಟ ಮಾತ್ರ ದುಂಬುದ ವಿಷಯ ತೆರೆಯು. ಅಂಚಿನ ಕೆಲಸ ಜೈತುನಾಡ್ ಸಂಘಟನೆ ದುಂಬು ಮಾತ್ರ ತುಳು ಲಿಪಿ ಕಲ್ಪವನ ಕಾರ್ಯಗಾರ ಮಸ್ತ್ ದೇವರ 10 ವರ್ಷ ತಿಂಚಿ ಮಂತ ಬರುವುದಿಲ್ಲ. ಭಾರಿ ಸ್ವಾಗತ ಕೆಲಸ. ಬೇರೆ ಹೋರಾಟ ಗೊತ್ತಿಸಿ ನಿಜವಾದ ಹೋರಾಟ ಪಟ್ಟ ಉಂದು ತುಳು ಲಿಪಿ ಕಲ್ಪವನವರು, ಐತ ಬಗ್ಗೆ ರಿಸರ್ಚ್ ಮಾಡ್ಕೊಂಡವರು, ಅವು ನಿಜವಾದ ಹೋರಾಟ ಮತ್ತೊಂದು ಇಂಚನೆ ಆಶಯ ಮಾತ್ರ. ಖುಷಿ ಅಂದ್ರೆ ಮಾತ್ರ. Thank you, thank you.